ಎಂಕಿರೇನು ತೂನಾಗ ಒಂಚೂರು ಫೀಲ್ ಆವೊಂದುಂಡು. ಅಂಡ ಯಾನ್ ಅಡೇಗೆ ಕಂಟ್ರೋಲ್ ಮಲ್ತೊಂದುಲ್ಲೆ, ಇರೆಗ್ಲ ಅವು ಫೀಲ್ ಆವೊಂದುಂಡೆ. ಅಂಚತ್ ಅದು serious question, serious serious question. ಸತ್ಯ ಪನ್ಪುಂಡ ಎಂಕಿಡೆ ದಾಯ ಬೈದೆ ಅಂದ ಆವೊಂದುಂಡು. ಬೊಕ ಏನನ್ನು ಕುಲ್ಲಾದೀರು ಜೈದರತ್ತೆ ಅವಳು. ಈರೇನು ತೂ ನಿದ್ರೆ ಬತ್ತುಂಡು. ಓ, ಅಲ್ಲೇ ಫೀಲ್ ಆವೊಂದುಂಡಪ್ಪಕ, correct. Okay. Okay okay, control yourself. ಎಂಕಲ್ ತುಂಬ ಹಳ್ಳಿಡಿತ್ತೀನಿ, ಅಲ್ಪ ಧರ್ನಪ್ಪ ಎಂದಿತ್ತಿ. ಧರ್ನಪ್ಪ ಎಂಕಲ್ ಮತ್ತ ಒಟ್ಟು ಗೊಬ್ಬೊಂದಿತ್ತ. ಗೊಬ್ಬೊಂದಪ್ಪನಾಗ ಎಂಕಲ್ ಏರು ಪೊರ್ಲು ಅಂಚ ಇಂಚ ಅಂದ್ ಮತ್ತ ಅಪ್ಪಗ ತರೆಕ್ ವಿಶ್ವ ಕಿರೀಟ ಅಂದ್ಕೊಂಡು ದೀಪುನಿ ಬಾಲ್ದೀನಿ. ಅವಿ ಇಂಕ ನೆನೆ fun feel on, ಓ ಎನ್ನ ತರೆಕಿನಿ ಬಾಲ್ದಿದಿ ಏರು. ಓಹೋ. ಅಂಚ. ಇದ ಮುಟ್ಟ ತರೆಕ್ ಬಾಲ್ದಿಯೇ ದೀತೀನಿ, ಟೊಪ್ಪಿಯರ್ಲ ದೀತಿಗೆ. ಟೊಪ್ಪಿನ ಫಸ್ಟ್ ಟೈಮ್ ತೀನಿ. ದುಮ್ಮಂಜಿ ಪಾತ್ರೆ ಉಂಡು ಗೊತ್ತುಂಡೆ, ಕಪ್ಪು ದಾಲ್ ಪೊರ್ಲಾಯಲೆಂದಾಂಡ ಬೊಡ್ದು ಬೊಲ್ದು ದಾಲ್ ಐತ ಮಲ್ತು ಬೋದು ಗುವೆಲುಲಾಗಿದೆ ಅಲ್ಲಿಗೆ. ಅಂಚ ನಿಜವಾದ ಕಪ್ಪು ತಕಲ್ ಪೊರ್ಲುಳ್ಳೇರು ಅಕಲಿ ಎನ್ನುನಿ ಎಂಕ್ಲು ಪೊರ್ಲು ತೋಜ ಪೊರ್ಲು ತೋಜ. ನಿಜವಾದ ಅಕಲ್ ಮೇಕಪ್ ಮಲ್ತದ ಐಕ್ ಬೋಡ್ತಿನ ಕಾಸ್ಟ್ಯೂಮ್ ಪಾಡಿ ಅಕಲ್ ನಾತ ಪೊರ್ಲು ಬೊಲ್ದು ದಕ್ಲ. ಈರ್ನಂಚೆನೆ. ಹಾ, ಯಾನ್ ಕ್ಯಾಟ್ ವಾಕ್ ಮಲ್ತೊಂದುಪ್ಪುನಾಗ ಯಾನ್ ಒಂಚೂರು ಆಯ್ತಾ ಒಂದು ಸ್ಟಿಲ್ ಎಂಜಿನ ನಮ್ಮ ಚಪ್ಪಲ್ದ ಅಡಿತ. Heels, heels. ನನ್ನ ಸ್ಯಾಂಡಲ್ದ ಹಿಲ್ ಒಂಚೂರು ಉದ್ದ ಇತ್ತಂడి. ಆ ಹಿಡ್ದು ಒಂಚೂರು Twist. ಅಡಿ ಮಗರ್ನಿ ಪನ್ಪೇರತೆ. ಟ್ವಿಸ್ಟ್. ಇರು ತುಳುಟು ಮಾತ್ರ ಅಡಿ ಮಗರ್ನಿ ಬಂದು ಇರೇ ಗೊತ್ತುಜ್ಜಿ. ಓಕೆ, ಅವು ಪಂಡ ಪಾತೆರ್ನ ಟೈಮ್ ಪಾತೆರುಡು ಒಟ್ಟಾರೆ ಎದಗ ಎದಗ ಏಪ ಏಪ ಪಾತೆರು. ಬುರಿ ಬೂರ್ದಾನಗ ಆಯ್ವಲ್ಲೇತ ಕೊಕ್ಕ ಕೊಕ್ಕಾಜೆ ಎಂಚಿನ ಕುಕ್ಕಾಜೆ. ಆ ದಯ ಕುಕ್ಕಾಜೆ ಪಂಡ ದೇರ ಬೋದಿ ಆಯ್ ಫೋಟೋಗ್ರಾಫರ್ ಅತ್ತ. ಆಯೆ ಆಯೆ ದೈ ದೈಜೋಳ್ಳಿದ ಫೋಟೋಗ್ರಾಫರ್. ಒಲ್ತಲ ಅವಡು ಮಾರಿದೆ ಅವತ್ತು ಮನ್ಯಾನೆ ಆ ಫೋಟೋ ದೆತ್ತದ್ದು ಮನದಾನಿ ಮುಕ್ಲಿ ಮಾತ ಕಡ್ಪೊಡ್ದು ನಿನ್ನ ನಾಚಿ ಕಟ್ಟಾಯ್. ನಿಜವಾದ ಆ 3 ದಿನ ಮಾತ್ರ ಎನ್ನ ಕುಂಟು ಅಂತ ಅಸ್ತವ್ಯಸ್ತ ಇತ್ತನೆ. ಅವಿನ ಅಸ್ಥಿ ಪಂಜರ ಪಂಡಿತ ಇನ್ ಮಲ್ತೆ ಬಾಡ್. ನಿಜವಾದ ಇತ್ತ ಫೋಟೋಗ್ರಾಫರ್ ನಕಲಿ ನಂಬಿರ್ರಿ ಬಲ್ಲಿ ಮೇರೆ ತೇಗಿಂದಿకంಡು ಅಕ್ಲಿ ಏರೇರ್ನ ಮಂಡೇನಿ ಏರೇರೇ ತಿಕ್ಕಾದ್ ಇಂಚಿನ ಇಂಚಿನ ಮಲ್ತ ಪಾಡ್ಬೀರು ಕೂತುಂಡೆ. ಅವು ಇಂಚಿನ ಅಕಲಿ ಮಾತಿರ್ಲತ್ತು ನಾನು ಐಕ್ ಕಂಪ್ಲೇಂಟ್ ಕೊರ್ರೆ ಪೋಚೆ. ಸ್ಪರ್ಧೆಗೆ ಬೋಪಿನಿ ಮಣದಂಡ ವಾನ ಮುನಿದ ಪುರ ತಯಾರಾಯಿ ಬೋಡಾಪುಂಡ ಐಕ್. ಫಸ್ಟಿಗೆ ಕಾಂಡ ಲೆಕ್ಕದ ಪೆಟ್ಟಿಗೆ ಸುರುಟು ಮೀಯು ಬೇತೆ ಇಂಚಿನ ಅಂತ ಕೇಂಡ ಇತ್ತೆ ಪನ್ಪುಂಡ ಇಂದು ಮಾತ ಟ್ಯಾಲೆಂಟ್ ಬೇತೆ ಬೊಕ್ಕಾಕ್ಲು ಒಯ್ಟು ಮಾತ ಹುಷಾರುಳ್ಳಿರೋ ತೋಡ ಮರಕು ಮಿತ್ತೆರೆ ಗೊತ್ತು ಬೋಡು. ಹೌದೇ? ಹಾ, ಆಗಲಿತ್ತೆ ಅಂಚಿನ ಜಾಗಡೆ ನಮಕ್ ಸ್ಪರ್ಧೆ ದಿಯರ್ನ ನಮ್ಮ ಮರ ಮಿತ್ತರ ತೆಂಚ ಉಂಟು ನೋಡು. ಓ. ಅಂಚ ಮತ್ತುಂಡು. ಓ, ಇರೇ ಗೊತ್ತಿಜೆ. ಓ, ಈರು ಮಿತರ್ದಾರು ಮರ. ಹಾ, ಯಾನ್ ಮರಕ್ ಮತ್ತ ಪೋಪೆ, ಯಾನ್ ಎಲ್ಲಿ ಮರಕ್ ಪೋಂತೆ ಎಂಕಲ್ಲ ಇಲ್ಲ ತಾತ್ ಬೇತಾಕ್ಲ ಮರಕ್ ಮಿತ್ತರು ಅಂತ. ಕಂಡೋನ್ರೆ. ಅಂಚ ಬೊಕ್ಕ ಒಂದು ಬೋಡು ಕಣ್ಣಾಕುನ ಮಾತ. ಓಹೋ, ಈರು ಸ್ಟಾರ್ಟಿಂಗ್ ಇಡು. ಹಾ, ಅವು ಏನು ಇದೆ ಲುಕ್ ಕೊರಿಯತೆ. ಅವೇ ಲುಕ್ಕು ಜಡ್ಜಿನ ಇಂಚ ಕೊರ್ನೆ ಅವು ಅಪ್ಪ ಕಾಕ್ಲಿಗೆ ಅಂದಾಜ. Clean bowl. Clean bowled. ಬೊಕ್ಕ ಸೆಕೆಂಡ್ ಕೊರ್ನಕ ಕೈ ಇಂಚ ಪತ್ತದಿದೆ, ಇಂಚ ಇಂಚ ಅಲ್ಪ ಇಂಚ ಪನ್ ಕೈ ಕೊರ್ಲೆ ಅವು ಟಚ್ಚಿ ಗೊತ್ತಿತ್ತು ಗೊತ್ತಾಪ. ಓಹೋ. ಅಂಚಿನ ಮತ್ತೆ ಟ್ಯಾಲೆಂಟ್ ಹುಷಾರ್ ಬೋಡು. ಉಲೈದೊಲೈ. ಹುಷಾರ್ ಇಜ್ಜಿಂದ ಏರ್ಲ ನಮ್ಮನ್ನು ಲೈಕ್ ಮಲ್ಪಜೆ. ಒಕ್ಕೊಂದು. ಹೌದೇ ಈಗ. ಅವು ಲವ್ ಪಿಕಲ್. ಪ್ರೀತಿ ಉಪ್ಪಾಡು. ಪ್ರೀತಿ ಉಪ್ಪಾಡು. ಅಂಚ ಮಾತ ನಮ್ಮ ಕಪ್ಪು ಇತ್ತಿ ಬಿಟ್ಟಿಗೆ ಆಕ್ಲಿನ ಬಜಿ ಎಲ್ಲಿ ಮಲ್ಪುವ, ಬೊಲ್ದಿತ್ತಿ ಬಿಟ್ಟಿಗೆ ನಮ್ಮ ಗೌರವ ಕೊರ್ಪ. ಕೆಲವರಿಗೆ ಬೊಲ್ದುಡ್ಲೆ ಬೇರೆ ಬೇರೆ ಕಲ್ಲರ್ ಉಪ್ಪುಂಡು. ಅಂಚ ನಮ್ಮ ಅಕ್ಲೆಲ್ಲ ಎಲ್ಲಿ ಮಲ್ಪ ಕೆಲವು ಸರಿ ಅವು ತಪ್ಪು. ನಿಜವಾದ ಅಕಲೆ ಸೌಂದರ್ಯ ಓಲುಪ್ಪೊಡು, ಅಕಲ್ನ ಉಡಲ್ಡುಪ್ಪೊಡು. ಅಕಲ್ನ ಉಡಲನ್ನು ನಮಗೆ ಎಂದಿ ಅಂದಾಂಡ ಐಡ್ದು ಮಲ್ಲ ಸ್ಪರ್ಧೆ ಬೇತೆ ಊಲಾಯ್ಚಿ. ಪ್ರತಿ ಒರಿಯ ಮನಸ್ಸನ್ನು ಗೆಂದೋಡು, ಮನಸ್ಸನ್ನು ಗೆಂದೋಡು ಅಂದಾಂಡ ಪ್ರತಿ ಒರಿಯನ ಉಡಲ್ ಎಡ್ಡೆಪ್ಪೊಡು. ಅಂಚಾದ ನಮ್ಮ ಇತ್ತೆ ಮುರಾಣಿ ಇಂಚಿಪೊಗು ಮಲ್ಲ ಸೀಕೆ ಬತ್ತಂಡು. ಅಪ್ಪ ಈ ಕೊರೋನಾದ ಟೈಮ್ಡು ಸೌಂದರ್ಯ ನಮಕ್ ದಾದ ಮಲ್ತಂಡು. ವಾ ಸೌಂದರ್ಯದ ಎಲ್ಲ ಕೊರೋನಾ ಲೆಕ್ಕ ದೆತ್ತದಿನೇ ಇಚ್ಚಿ ಮಾತೆರೆಲ್ಲ ಒಂಜೇ ರೀತಿ ಇರ್ತೋತಂಡು. ಅಂಚಾದ ನಮ್ಮಲ್ಲ ಅಂಚೆನೇ ಇಪ್ಪೊಡು. ನಮ್ಮ ಬೇಲೆಡು ನಮ್ಮ ಸಾಧನೆ ಮಲ್ಪೋಡು, ಖಂಡಿತವಾದ್ಲ ಆಯ್ಕೆ ಫಲ ತಿಕ್ಕೊಂಡು ಯಾನ್ 100 110% ಪಡ್ಪೆ. Okay, thank you, thank you.